ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರು ಮಾತೆರ್ಲ ಸೌಖ್ಯ ಅಂದೇನ್ವೆ. ಇನ್ನು ಮಸ್ತ್ ದಿನ ಅಂಡು ಕೋಡೆಲ್ಲ ವೀಡಿಯೋ ಮಂದಿಜಿ ಮುರಲ್ಲ ಮಂದಿಜಿ ಇನ್ನೊಂದು ವೀಡಿಯೋ ಸ್ಟಾರ್ಟ್ ಮನ್ಪುಗ ಅಂದ ಸ್ಟಾರ್ಟ್ ಮಂತೆ ಅಂತ ಕಾಂಡದ ತಿಂಡಿ ನೀ ಅಪ್ಪದ ಅಡ್ಡೆ ಒಂದು ಏರ್ಕಂತೀನಿ ಪಂಡ ಶ್ರೇಯಸ್ ನಮ್ಮಲ್ಲಿರುತ್ತೆ ಈಗ ತೂದಿಪ್ಪರೇನ ವೀಡಿಯೋಡು ಶ್ರೇಯಸ್ಸುಲೆ ಲಾಸ್ಟ್ ಟೈಮು ವೀಡಿಯೋ ಬಂತಿತ್ತೆ ನಮ್ಮ ಬರ್ತಿರ್ತೀರ ಅಪ್ಸರಾಡು ಉಳ್ಳರಿತ್ತೆ ಸಾರಿದೆ ತೊಂದರೆ ಪರ್ಬೋಗು ಡ್ರೆಸ್ ತೊಂದರೆ ಅಂಚ ಆರು ಬನ್ನಾಗ ಹಿಂಗೋಸ್ಕರ ಅಪ್ಪದ ಅಡ್ಡೆ ಕಂತೀನಿ ಆಯ್ಕೆ ಇಟ್ಟಂತಿನೊಂದಿಲ್ಲ ಆ್ಯಕ್ಚುಲಿ ಏನು ಕನ್ನದೆ ಚಪಾತಿಲ್ಲ ಬಾಜಿಲ್ಲ ಕಾಕ್ಷ ತಗ್ಲ ಇಂಕಲ ಅಂದಾರ ಅಪ್ಪದ ಅಡ್ಡೆನೊಂದು ತೊಟ್ಟೆಡು ಪಾಡೊಂದು ಪತ ಬೈತೇರು ಪಾಪ ಅಂಚ ಅಂಚಿನೊಂದಿಲ್ಲ ಅಕ್ಷ ತಗ್ಲ ಕುರಿಯ ನಾನು ದೀಪಾವಳಿಗೆ ಒಂದೇ ದಿನ ಬರ್ಪಿ ಗುರುವಾರ ಒಂಜು ವಾರ ಉಂಟು ನಾನು ಬರ್ಪಿ ಗುರುವಾರ ನಂದು ದೀಪಾವಳಿ ಅಂಚ ಅಕ್ಷತನ ಅಂಗಡ್ಡೆ ಸೇಲ್ಸ್ ಪಾಡ್ದೇರು ಲೇಡೀಸಿಗೆ ಒಂದುಂಡು ಆಫರ್ ಉಂಡು ಬಲ್ಲೆ ಏರೆಗ್ಲ ಕ್ರಾಪ್ ಟಾಪು ಜೀನ್ಸ್ ಪೂರ ಬಾಡಿ ಇತ್ತಂಡ ಕಮ್ಮಿಗುಂಡು 300 ಐಕ್ ಪೂರ ಟಾಪ್ 300 ಐಕ್ ಅಂಚ ಲೇಡೀಸ್ ಮಾತ್ರ ಜೆಂಟ್ಸ್ ಇಜ್ಜಿ ಲೇಡೀಸ್ ಮಾತ್ರ ಅಂಚ ಗೈಸ್ ಬೊಕ್ಕ ಲಾಗ್ ಮನ್ಪರದ ಅದೇ ಗೊತ್ತುಂಡು ಈ ಕಂಟೆಂಟ್ ಇಜ್ಜಿ ಇಲ್ಲಡೆ ಪೋನಾಗ ಇಲ್ಲದ ದಾಲ ಆವೊಂದಿಜ್ಜಿ ಹೆಂಗೆ ದಾದಂಡು ಗೊತ್ತುಜ್ಜಿ ತೂಕ ನಾನು ಇಲ್ಲೋಕ್ಕೆಲ್ಲ ಕೈತಲ್ ಬತ್ತಂಡು ನಾನು ಇಲ್ಲೋಕ್ಕೆಲ್ಲ ಬೊಕ್ಕ ಡೈಲಿ ಲಾಗ್ ಪಾಡುವೇನು ದುಮ್ಮದಲೆ ಕಾಣೆ ಅಂಚ ಇಲ್ಲೋಕ್ಕೆಲ್ಲೊಂಜಿ ಎಡ್ಡೆಡ್ ಆವಾಡಂದು ನಿಕ್ಲ ಆಶೀರ್ವಾದ ಮನ್ಪುಲೆ ಬೊಕ್ಕ ಇನ್ನು ಬೈಯಾಡು ಆಂಡ ಪಾರಂಡು ಒಂಜಿ ಕೋಡಿಗೆ ಮುರಲ್ಲ ಪಂತೆ ಆ ವೀಡಿಯೋಡು ಪಾರಣ್ಣೊಂದು ಆ ವೀಡಿಯೋ ಮಂದು ನೆಚ್ಚಿನ ತೂಕದ ದಪ್ಪಣ್ಣೊಂದು ಅಲಂಕಾರಗೆ ಮೀನು ಪೋಡು ಅಲಂಕಾರ ಉಂಡತೆ ಕಂಪೇರ್ ಮಾಡ್ತುಂಡ ಬೆದ್ರದ ಅಲಂಕಾರ ಅಂತೆ ಕಮ್ಮಿ ರೇಟ್ ಅಂಡ ಅವಳು ನಮ್ಮನೆ ಪೆಜ್ಜುಡು ಅಕಲ್ಗೆ ತೋಜಾವುಜೇರು ಪಂಡ ಆತು ಕಸ್ಟಮರ್ ಬರ್ಪೇರಡಿ ಅಕಲೆ ತೋಜಾ ಅದು ಬಚ್ಚು ಅಂಚ ಮುರಣಿಯವರ ಪೋತಾ ಇದು ಕುಡೋರ ಪಾರಂಡು ಅಂಚ ಇನ್ನಿ ಮಿನಿ ಪೋಕ ಅಂದುಲ್ಲ ಅಂಚ ಒಂಜಿ ಸಾರಿ ಮುಲ್ದೆತ್ತಿದ್ದೆ ಅಪ್ಸರೋಡು ಒಂಜಿ ಅವಳದೆ ತೊಂದರೆ ಉಂಡು ಮಕ್ಕ ಅಜ್ಜಿಗೂ ಒಂಜಿ ಸಾರಿಲ್ಲ ದೆತ್ತೊಂಡ್ರೆ ಉಂಡು ಪೂರ ಒಡತಿ ನನ್ನ ಕೈತಲ್ ಬನ್ನಾಗ ಒಡಿ ಸರಿ ಪರ್ಬೋಗು ಒಂದು ದೆತ್ತೊಂದೆ ಒಂಜಿ ಅವು ಇಲ್ಲೊಕ್ಕೆಳಗೆ ಪರ್ಬೋಗು ಅಕ್ಷತ ತುತ್ವೇರ ಐನೆ ದೆತ್ತೊಂದಿನ ಪೊಸತ್ತೇನೆ ಯಾನ್ ದುಂಬಿತ್ತಿನದೆ ಐನೆ ತುತ್ತುನೊಂದುಲ್ಲೆ ತೂಕ ದಾಪುನೊಂದು ಪೊಲ್ಲರೆ ಕೊಡ್ತಾ ಪೊಲ್ಲರೆ ನನ್ನ ಕೊರ್ಪೆ ಪಂತೇರು ಪರ್ಬದ ದುಮ್ನಾನಿ ಕೊರ್ಪೆ ಪಂತೇರು ತೋಡ್ತದ ನಿಕ್ಲೆ ಸಾರಿಲ್ಲ ತೋಜ ಅಜ್ಜತೆ ನೆಕ್ಸ್ಟ್ ಪೊಲ್ಲದಾಯ ಬೊಕ್ಕ ತೋಜಾವು ಅಂಚ ಇಟ್ಟಾರು ಆಂಟಿ ಅವಳು ಉಲ್ಲೇರು ಅಪ್ಸರಾಡು ಹೊರ ಪೋದು ಬತ್ತೆ ಬಲ ಅಂದ ಪಂದಿತ್ತೇರು ಸಾರಿ ದಪ್ಪನಾಗ ಅವು ಸಾರಿ ಅಂಚಿರತೆ ಎತ್ತು ತುಡ್ಡಲ್ಲ ಯಾವಜಿ ಅವು ಇಷ್ಟಾಪಣ ಅವು ಇಷ್ಟಾಪಣ ಪೋದು ಬಟ್ಟವ್ರು ಅಲ್ಲೇ ದೆತ್ತೋನೋ ಒಂದಿಲ್ಲೇರು ನಲ್ಲ ಐತೆ ಡೇಟ್ ಹೆಂಗೆ ಕೊಂಚ ಕೂಡ ಸೆಲೆಕ್ಷನ್ ಅಂಡಿ ಯಾನ್ ದೆತ್ತೋ ನೋಡಿ ಹೆಂಗೆ ಬೊಡ್ಚಿ ಬಂಡೆ ಆಂಡಲ್ಲ ಒಂಜಿ ದೆತ್ತೋನು ಕೊಂಚ ಟಾಪ್ ಸೆಲೆಕ್ಟ್ ಮಾಡ್ತೆ ಆರು ಫುಲ್ ದೀಪಾವಳಿದ ಪರ್ಚೇಸು ಬೈದು ಕಾಂಡೆ ಇನ್ನು ಲಾಗ್ ಸ್ಟಾರ್ಟ್ ಮಾಡ್ತಾನೆ ತೆತ್ತೊಂಡೆರಾರು ಅರೆಗು ಸಾರಿ ಬೊಕ್ಕ ಶ್ರೇಯಗು ಐತೆ ರೇಟ್ ಹೆಂಗೆ ಕೊಂಚಿ ಬೊಡ್ಚಿ ಬಂಡಲ್ಲ ಕೆಂಜಿರು ದೆತ್ತೊಂಡೆ ಯಾನ್ ಡೈಲಿ ವೇರ್ ಕೊಂಚ ಟಾಪ್ ದೆತ್ತೊಂಡೆ ಶೂಟ್ ಶೂಟಿಜ್ಜಿ ಕಲರ್ ಶೂಟ್ ರೇರ್ ಕಲರ್ ಪರ್ಬೋಗು ಯಾನ್ ಜಸ್ಟ್ ನೀಕಲ್ಡೆ ಕಡ್ಪನ್ನಿ ಯಾನ್ ಪರ್ಬೋಗೊಂದು ದೆತ್ತೊಂದುಜಿ 280 ಆರ್ನ 3 ಸಾರ ಬಿಲ್ಲಾಡ್ ಒಂಜಿ ಸಾರಿ 2 ಡ್ರೆಸ್ ಕೊಂಚಿ ನೈಟಿ ಕುಡೊಂಜಿ ಒಂದು ದೆತ್ತೊಂಡೇರು ಆಮಲಿ 3 ಸಾರ ಕುಡೊಂಜಿ ಸಟ್ಟು ದೆತ್ತೊಂಡೇರ ಪ್ಯಾಂಟ್ ಒಂದು ಟಾಪ್ ಚೂಡಿದಾರ ಡ್ರೆಸ್ಲೆ ರೇಟ್ ಉಂಡತೆ ಎಕ್ಸ್ಟ್ರಾ ಒಂದೊಂಜರಿಗೆ ಎಕ್ಸ್ಟ್ರಾ ಖರ್ಚಿ ಬೊಚ್ಚಿ ಬಂಡಲ ಕೇಂಜರು ಆಂಡಲ ಥ್ಯಾಂಕ್ ಯು ಆಂಟಿ ಥ್ಯಾಂಕ್ ಯು ಶ್ರೇಯು ಯಾರಿಗೆ ಪೊಂಚೋಕ್ಕಲ್ ಪಂಡಾಂಡು ಮಸ್ತ್ ಇಷ್ಟ ಅವಳ ಯಾನ್ ಪೋನಾಗ ಡೈಲಿ ಅಲ್ಪ ಒಂದು ಪಾತೇರ್ನ ದಿನವಲ್ಲ
ಪಂಡ ದೊಡ್ಡಮ್ಮನಡೆ ಪೋನಕನೆ ಅರ್ನ ಇಲ್ಲು ತಿಕ್ಕುನತ್ತ ಇಜಿಂಡ ದೊಂಬು ಪೂರ ಯಾನ್ ಇಲ್ಲಡೆ ಇತ್ತತೆ ಅಪ್ಪಾಗ ಅಪರೂಪ ಕೊರ ತಿಕ್ಕದೆ ಇತ್ತೆ ದಿನೋಲ ಪೋಪಾಯ್ತ ಅಲ್ಪನೆ ಅಂಚ ದಿನೋಲ ಪಾತೆರುವಿರ್ ಅಂಚ ಇಂದಿತ್ತೆ ಬುಡ್ಪಾಯ ಎನ್ನೊಂಜಿ ಸಮಸ್ಯೆ ಗೊತ್ತುಂಡ ತನಗೆ ಮಡ್ಪರೆ ಗೊತ್ತಿಜ್ಜಿ ಡ್ರೆಸ್ ಶಾಪ್ ಇತ್ತಂಡನೆ ಎಂಚಂಡು ಪಲ್ಲೆ ಕಲ್ಲರ್ ಶೋಕಿಜ್ಜೆ ವಿಡಿಯೋ ನಾನು ಕೋಡೆ ಬಿಗ್ ಬಾಸ್ ತೂತುಜೀತೆ ತೂವೋಡು ಕೋಡೆ ಇನ್ನ ರಾಜಕೀಯದ ನೀನು ಅನಿಸ್ತೇನೆ ಹೆಂಗೆ ಒಂಜಿ ದಿನ ತೂಂಡೊಂಡತೆ ಮಂದಾನಿ ಪಕ್ಕ ನಿದ್ರೆ ಬರ್ತೀನಿ ಒಂಜಿ ಪತ್ತರ ಆರೆ ಗೊತ್ತಿಜ್ಜಿ ನಿದ್ರೆ ಕೋಡೆ ಅಂಚೆನ ಆತನು ಪತ್ತರನಾಗ ನಿದ್ರೆ ಬರ್ತೀನಿ ನಾನು ಜೆತ್ತೆ ಬೊಕ್ಕ ಇನಿ ತೂವೋಡು ಇತ್ತೆ ತೂವೋಡು ಉಂಡು ಎಣ್ಣೆ ತಿಕ್ತೆ ಬೊಕ್ಕ ಅಪದಡ್ಡೆ ತಿಂಡೆ ಐತೆ ಚಪಾತಿ ಕದ್ದಿನೊಂಡ ಎಲ್ಲ ತಿನ್ನೋಡು ಶೋಕೊಂಡಾಯ್ತ ಎಲ್ಲ ಫಿಟ್ಟಿಂಗ್ ಕೊರೋಡು ಬ್ಲೌಸ್ ಕೊಡ್ತೈತೆ ಅವಳೆ ಕೊಟ್ಟು ಎಲ್ಲ ಪಾಡೋದು ಫಸ್ಟ್ ಪೇಜಿಂದ ಅಂಕಲ್ ಒಂಜಿ ದಿನ ಸೀರೆ ತುತ್ತುನು ಅವು ಏಪಂದ್ಲ ಡಿಸೈಡ್ ಆತಿಜಿ ನಲ್ಲ ಫಸ್ಟ್ ಡೇನಾ ಸೆಕೆಂಡ್ ಡೇನಾ ಥರ್ಡ್ ಡೇನಾ ಅದಾದಂದ್ರೆ ಡಿಸೈಡ್ ಆತಿ ಮತ್ತೆ ಸರಿಯಾಯಿತು ಇಪ್ಪತ್ತು ಶೋಕೊಂಡೆ ಕಲರ್ ಇಷ್ಟ ಏಪಲ ಪಿಂಕ್ ಪಿಂಕ್ ಎಂಡ ಪಿಂಕ್ ಇತ್ತೆ ಸಾರ ಆತನು ಡ್ರೆಸ್ ದುಂಬು ಎಂಡ ಉಂಡತೆ ಒಂಜಿ ರಡೋಷ ದುಂಬು ಬ್ಲ್ಯಾಕ್ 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 ಎತ್ತನು ಉಂಟು ಇತ್ತೆ ಬ್ಲ್ಯಾಕ್ ಎಂಡ ಒಂಜಿಲ ಇಜ್ಜಿ ಬ್ಲ್ಯಾಕ್ ದ ಮರ್ಲು ಪೋಂಡು ಬೊಕ್ಕ ಪಿಂಕ್ ದ ಮರ್ಲು ಸುರುವಾನ್ ಪಿಂಕ್ ಪಿಂಕ್ ಅಂದೈತೆ ಸುಮಾರು ಡ್ರೆಸ್ ಉಂಡು ಪಿಂಕ್ ಬೊಕ್ಕ ಇದು ಐಕಿತ್ತೆ ಬೇತೆ ಬೇತೆ ಕಲರ್ ಚಾಯ್ಸ್ ಒಂಥರ ಶೋಕು ರೇರ್ ಕಲರ್ ಅದು ಶೋಕುಂಡು ಇಂಕ ಶೋಕುಂಡು ಏನ್ ಪಣ್ಣ ತಾ ಇಂಕ ಶೋಕಿತ್ತಂಡ ಯಾವ ಅಂಚ ತೂಕ ನನ್ನ ಮಧ್ಯಾಹ್ನ ಅಂಡ ತಿಕ್ಕಗ ಆಯ್ತು ಹೆಂಗೆ ಬಿಗ್ ಬಾಸ್ ತೋಡು ಈ ವಿಡಿಯೋ ಇಜ್ಜಿ ಪಾಡ್ರೆ ವಿಡಿಯೋ ಮಂತುಂಡತೆ ಇಪ್ಪುನು ಮಂದಿಜಿ 2 ದಿನ ಕೊರ ಮನ್ಪುನು ಅಂಚ ಎಲ್ಲೇ ಪಾಡ್ಗ ನನ್ನ ವೀಡಿಯೋ ನೀನು ನಮ್ಮ ಮೊಕ್ಕೆ ಇಂಚೆನೆ ಇಪ್ಪಡೆ ಸಬ್ಸ್ಕ್ರೈಬರ್ ನಾನು ಒಂಚೂರು ಒಂತೆ ಆವೋಡು ಒಂಜಿ 100 ಸಬ್ಸ್ಕ್ರೈಬರ್ ಆವೋಡು 4,000 ಸಬ್ಸ್ಕ್ರೈಬರ್ ಆರೆ ಸೊ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಪಂಡ ಒರಾನೆ ಮನ್ಪ್ಲೆ ಈ ಕೆಲವೇರೆ ಎಂಚ ಮನ್ಪುರ್ ಪಂಡ ಇಂಕ ತದನ ಡೌಟ್ ಅವದುಂಡು ಒರ ಮಂತಿಪ್ಪೋರತೆ ಸಬ್ಸ್ಕ್ರೈಬ್ ಅಯ್ನು ಆತೈಕೆ ಉಂತಲೆ ಕೂಡ ಏನೇ ಒತ್ತುಚ್ಚಿ ಅವು ಅನ್ಸಬ್ಸ್ಕ್ರೈಬ್ ಆಪುಡು ಕೆಲವು ವೀಡಿಯೋ ಇಡ್ತುತ್ತೆ ಮಸ್ತ್ ಅನ್ಸಬ್ಸ್ಕ್ರೈಬ್ ಒಂದು ಬರ್ಪುಂಡು ಒಲ್ಲ ಎನ್ನ ಅಂದಾಜಿ ಯಾನು ದಿನೋಲ ಪಂಪದ ಸಬ್ಸ್ಕ್ರೈಬ್ ಮನ್ಪಿಂದು ನಿಗಲೊಲ್ಲ ಗಡಿ ಗಡಿ ಐಕೆ ಒತ್ತುವರ ಹೆಂಗೆ ಡೌಟ್ ಆಪುಂಡು ದಾದನ ಅಂಚ ಪಂಡ ಈ ನಮ್ಮಲ್ಲೇ ಕಣ್ಣಕ್ಲೆಗೂ ಗೊತ್ತಿಪ್ಪುಂಡು ಏನ ವೀಡಿಯೋ ಜಾಸ್ತಿ ಇಂಚ ಐತೆ ಆಂಟಿ ಇತ್ತಿರ್ತದೆ ಆ ಪ್ರಾಯದಕ್ಕಲು ತುಂಡಕ್ಲೆಗ್ ಮೊಬೈಲ್ ದಾತಂಚಿ ಗೊತ್ತಿಚ್ಚತೆ ಸಬ್ಸ್ಕ್ರೈಬ್ ಒತ್ತರ ಪನ್ಪೊಲೊಂದು ದಿನೋಲ ಒತ್ತರಲ ಚಾನ್ಸ್ ಇಪ್ಪು ಅಂಚ ಅದು ಪಣ್ಯ ಹೊರಾನೆ ಒತ್ತುಲೆ ಬೊಕ್ಕ ಬೆಲ್ ಬಟನ್ ಒತ್ತುಲೆ ಅಲ್ಪ ಇತ್ತನ ತಿರ್ತಡಿ ಇತ್ತನ ಅಂಚ ಗೈಸ್ ನನ್ನ ಬೊಕ್ಕ ತಿಕ್ಕ ಮಧ್ಯಾಹ್ನ ನನಗ ನನ್ನ ಐಬ್ರೋ ಅವರ ಮನ್ಪೋಡು ಪರ್ಬೋಗು ಬೊಕ್ಕದಾಲಿಚ್ಚಿ ಬೊಕ್ಕ ಪಾಲಾಡು ಒಂದು ಪಾಡ್ದೇರು ಏನು ಪೋಸ್ಟ್ ಪಾಡುವೆ ಏಪ ಪಾಡುವೆ ಮತ್ತು ಪಾಡ್ದು ಬಿಟ್ಟು ಒಂಚಿ ದಿನ ಪಾಡುವೆ ಒಂದು ಪಾರ್ಲರ್ಡ್ ಆಫರ್ 300ಗೆ ಒಂದಿಗೆ ಫೇಸ್ ಕ್ಲೀನ್ ಮಂತ್ ಕೊಡ್ಬೇಕೆ ಖಾಲಿ 300 ರೂಪಾಯಿ ಡಾರ್ಕ್ ಸರ್ಕಲ್ ಪುದ ದೆಪ್ಪ ಇರತ್ತೆ ಅವು ಅಂದು ಏನು ಹೊರಲ್ಲ ಮಂದಿಜಿ ಫೇಸ್ ಕ್ಲೀನ್ ಹೊರ ಮನ್ಪುಗ ನಾನು ಎಣ್ಣೆ 300 ರೂಪಾಯಿ ತೂನಾಗ ಬೊಕ್ಕರ ಬಡ್ಚಾಂಡು ಮತ್ತೆ ಬಡ್ಸಿ ನಾನು ಟೈಮ್ ಉಂಡು ಮನ್ಪುನ ಟೈಮ್ ಬರ್ಪುಂಡು ಅಪ್ಪಗನೆ ಮನ್ಪುಗ ಸೊ ನಿಖಲ್ ಮನ್ಪರೆ ಇರಲ ಇತ್ತಾರಂಡ 300 ರೂಪಾಯಿಗೆ ಆಫರ್ ಉಂಡು ಫೇಸ್ ಕ್ಲೀನ್ ಮನ್ಪಲೆ ಮೂಲು ಡ್ರೀಮ್ ಬ್ಯೂಟಿ ಡ್ರೀಮ್ ಪಾರ್ಲರ್ಡ್ ಎಂಗಲ್ನ ಅಪ್ಸರದ ಅಪೋಸಿಟ್ ದ ಬಿಲ್ಡಿಂಗ್ ಓಕೆ ಬೊಕ್ಕ ತಿಕ್ಕು ಹಾಯ್ ಗಾಯ್ಸ್ ಮಧ್ಯಾಹ್ನ ಅನ್ನೆತುಲೆ ಬಿಸಿ ಇರಲಿ ಮೊಬೈಲ್ ತುಪ್ಪು ఒక అక్షతములు కులందేరు అక్క వాళ్ళు పుండి వైపు అందులేరు ఒకరి పొసత్తులేరు లేరు మంచ అన్నక దాదాన పండ్రండి ఆయన బందడు తల్లి అక్షతగ రెడ్ బంచిಗೆ నీకు తప్పెన్ను వచ్చిందని స్టక్ నీకు తప్పెన్ను వచ్చిందన్న రెడ్ బంచి కొనసం అల్పరండి మనం లేపగలదా అంటే ఐక్ పనోడత ಯಾನ್ ಪನ್ಪೆ ರೀಸನ್ ಪನ್ಪೆ ದಾದಂದು ಶಾಪು ಬತ್ತನಾರ ಒನಸಾನೆ ಕೇಂದ್ರ ಎಂಕ್ ಕಸ್ಟಮರ್ ಇರ್ತೀರ ಏಕೆ ಮಂಡ ಒನಸ ಹತ್ತುಜಿ ಗೋಡ ಒಂದುಂಡು ಐ ಕಾರ್ ಬಂಡೇರು ಎನ್ನಲ್ಲ ಹತ್ತುಜಿ ಐಕ್ ನಿಕ್ಲೇದಾನ್ ನಿಂಕ್ಲ ಒಂಜಿ ಬಂಜಿ ಎಂಕ್ಲೆ ರಡ್ಡು ಬಂಜಿ ಅತ್ತ ಒಂಡೆ
దాదుండ ఇటు దాదు అత్తే అత్తే అంత ఇత్తేనే ఉండదు ఇక దాదా అనుకుందా తినదాన్ని ఓ ఇత్తే అంటే కోర్టుకు పోయారు కోటు ముట్ట పోయారు నెక్కు దాదా అతని నాలా మగురొద్దిచ్చి సీర తీయాలి షోకుంది ಒಂದು ಅವು ಕಂತಾರ ಪಿಂಕ್ ಕಲರ್ ಉಂಡು ಏನೇ ಬೇರೆ ನಮ್ಮನೆ ಪೂಜನ ಸೌದಾ ಈನ ಪೂಜಿನಿ ಅಯ್ಯಬ್ಬಾ ಶೈನಿಂಗ್ ಅವಲ್ತದ್ದು ಅಣ್ಣನ ಮೋನೆ ಶೈನಿಂಗ್ ಹಾಕೊಂಡು ಎಲ್ಲ ಮೋನೆಲ್ಲ ಅಂಚೆನ ಅಣ್ಣ ಅಂದಿತ್ತೆ ಓ ಫುಲ್ ಮೋನೆ ಹಿಡಿಕೊಂಡವ್ ಪಡಿ ಪಡಿ ಕೊಲ್ಪೆತ್ತೇನೆ ಮೇರೆ ಕೊಲ್ಪದಿಕ್ಕೆ ತಿನ್ನಂಡು ಎಲರ್ಜಿ ಆಪ್ನ ಲೈಟಿಂಗ್ ಮೊಬೈಲ್ ಬಂತು ಯಾರ್ಕಿಂತ ಬೆಟ್ರೇಡ ರೋಡ್ಗೆ ಸಾಮ್ಯಾನ ಅಲ್ಲೇ ಬಂದಾಗ ಆಪಿಸ್ಗೆ ತುಂಬಾ ಪರ್ಪಗು ಅಣ್ಣನಗಲ್ಲ ಪರ್ಪಗು ರೋಡ್ಗೂ ಸಾಮ್ಯಾನ ರೋಡ್ಗೆ ಪಾಸ್ ಮುಲ್ಲ ಒಂದಿಪ್ಪನ ತುಂಬಾ ಪುಣಿಗೆ ಅಂತ ಐದು ರೋಡ್ಗೆ ಸಾಮಾನು ಮಾಡು ಅಂಗಡಿ ಪೂಜೆ ಉಂಡಾ ಗೈಸ್ ಜೋಕ್ಲೇನ್ ಕಟ್ಟು ನಗೆ ನೀವು ಬೋನು ಬಾಳೆನು ಕಟ್ಟುವೆ ನೀವು ಬೋನ್ ಒಂದು ఇది అక్షతన నాలైక్ దాదన అంటుండు ನೀವು ಬೋನಿಗೆ అయ్యో మూజి సలాడ అందిడే కదా రెడ్ బంజి వస్తుంది రెడ్ బంజి అక్షత రెడ్ బంజిಗೆ ಇತ್ತೇನೆ ಅಯ್ಯೋ ದೇವ ಕೋಟ್ ಬೋದು ಒಂದಿನ ಜೋಕುಲಾನ ಮಕ್ಳಿಗೊಂದು ದಿನೋಲ ರೇಟ್ ಪಾಡ್ನ ದೆತ್ತಿಪ್ಪನ ಪಚ್ಚಿಂದ ಅಕ್ಕಾಗ ಅವು ಇನಿ ಪಾಡ್ನ್ಯಾತೆ ಓ ನಿಕ್ಲೆ ನನ್ನ ಪರ್ಬ ಕರಿ ನೆಟ್ಟ ಮೂಲು ಫುಲ್ ಬಿಸಿ ಅಡ ಈ ಸರಿ ಜನನೇ ತೋಜಾತ ಪೇಟೆಗೆ ಅದೇ ಓರನ್ನೇ ಬರ್ಪೇರ ಅಂತ ಪೂರ ಎನ್ನ ಮೊನ್ನೆಡ್ಲಾತ ನಿಮ್ಮೂಲ್ಲ ಪಾಡ್ದೇರು ಸೇಲ್ ಹಾಯ್ ಫ್ರೆಂಡ್ಸ್ ನಮ್ಮನ ಶಾಪ್ಗೂ ಸೇಲ್ ಪಾರ್ದೇರು ಆಫರ್ ಪಾರ್ದೇರು ಏರೆ ಪುರ ಬೋರ್ಡ್ ಈ ಮೆದು ತೋಜಿತ ಏರೆ ಪುರ ಹಾ ವೆಸ್ಟರ್ನ್ ಟಾಪ್ಸ್ ಜೀನ್ಸ್ ಟಾಪ್ 300 ಪಾರ್ದೇರು ವೆಸ್ಟರ್ನ್ ಫ್ರಾಕ್ 500 ಪಾರ್ದೇರು ವೆಸ್ಟರ್ನ್ ಗವನ್ 700 ಪಾರ್ದೇರು 50% ಆಫ್ ಪಾರ್ದೇರು ಬರ್ಲೆ ಮಾತೆಲ್ಲ ದೀಪಾದಿಗೆ ಆಫ್ ಪಾರ್ದೇರು ಶಾಪ್ ಲೆಗ್ ಡಿಸ್ಕೌಂಟ್ ರೇಟ್ ಪಾರ್ದೇರು ಪೂರ ಐಟಮ್ ಪೂರ ಏರ್ ಪೂರ ವೆಸ್ಟರ್ನ್ ಟಾಪ್ಸ್ ಪೂರ ಲೈಕ್ ಮಾಡ್ಬೇರು ನಮ್ಮನ ಬ್ರ್ಯಾಂಡ್ ಪೀಪಲ್ ಬುಕ್ಕಲ್ಲೇ ದೀಪಾವಳಿಗೆ ಆಫರ್ ಪಾರ್ದೇರು ಪನ್ಯಾನೆ ಮಂಡೆ ಅಪ್ಸರದ ಬರೀ ಇಟೆ ಉಂಡು ಇದೇ ಅಡ್ರೆಸ್ ಗೊತ್ತಾಯ್ಜಿನ ಒಂದು ನಮ್ಮನೆ ಕೆನರ ಫರ್ನಿಚರ್ ಉಂಡತ್ತೆ
ಆಯ್ತು ಅಪೋಸಿಟ್ ಅಪ್ಸರಾ ಬೊಕ್ಕ ಮೂಡಬಿದ್ರೆ ಮೆಡಿಕಲ್ ಆಯ್ತು ಸೈಡ್ ಡೆ ಬ್ರ್ಯಾಂಡ್ ಪೀಪಲ್ ಪಂದು ಶಾಪ್ ಉಂಡು ತುಲ ಅಥವಾ ಸೇಲ್ ಪಾರ್ತ ಹೋಲ್ಸೇಲ್ ಪ್ರೈಸ್ ರೆಸ್ಟೋರೆಂಟ್ ಆಫ್ 300 500 700 ಅಂಚ ಪಾರ್ದ ಅಂಚ ಹಾಮೆಟ್ ಆಶಿತನ ಫ್ಯಾನ್ಸಿ ಉಂಡು ತುಲೆ ಅಂಚ ಬಲ್ಲೆ ಲೇಡೀಸ್ ಫುಲ್ ಉಂಡು ಕುರ್ತಾ ಉಂಡು ಬೊಕ್ಕ ಕ್ರಾಪ್ ಟಾಪು ಜೀನ್ಸ್ ಟಾಪು ವೆಸ್ಟರ್ನ್ ಗವನ್ ಫ್ರಾಕ್ಸ್ ಒಂದು ಫ್ರಾಕ್ಸ್ ಪೂರ 500 ರೂಪೀಸ್ ಅಂಚ ಪಾರ್ದ ಫುಲ್ ಹೋಲ್ಸೇಲ್ ಖಾಲಿ ಮಲ್ಪುನ ಐಟಮ್ ಪೂರ ಖಾಲಿ ಮಲ್ತೊಂದುಲ್ಲ ಅಂಚ ಎರೆಗಂಡಲ ಬೋಡಿತ್ತನ ಬಲ್ಲೆ ವೆಸ್ಟರ್ನ್ ಗವನ್ ತುಲೆ ಫುಲ್ ಅಂಚ ಪಾರ್ಟಿ ವೇರ್ ಗವನ್ ಬರ್ಪುಣತೆ ಆ ಟೈಪ್ ಪಾರ್ಟಿ ವೇರ್ ಗವನ್ ಬೊಕ್ಕ ಫ್ರಾಕ್ಸ್ ಪೂರ ಉಂಡು ಜೀನ್ಸ್ ಟಾಪ್ಸ್ ಎಲ್ಲ ಮಸ್ತ್ ವೆರೈಟೀಸ್ ಉಂಡು ಫುಲ್ ಆಫರ್ ಪಾರ್ದೇರು ಒಂದು ಪೂರ 500 ಫ್ರಾಕ್ಸ್ ಅದೇ ಒಂದು ಪೂರ 500 ರೂಪೀಸ್ ಫ್ರಾಕ್ ವೆಸ್ಟರ್ನ್ ಪಾರ್ಟಿ ವೇರ್ ಒಂದು ಐದು ಕಲರ್ಸ್ ಉಂಡು ಅದಾಂಡು ಗೈಸ್ ಎಂಗಳ ಅಲಂಕಾರ ಬೈದ ತುಲಿ ಅಲಂಕಾರ ಟೆಕ್ಸ್ಟೈಲ್ ಯಾನ್ ಪಂಡೆ ಕಡೆ ಮೂಲು ಎಲ್ಲ ತೋಜಾವ್ದೇರ್ ನಮ್ಮನೆ ತೂವೋಡು ಅಂಚ ಬೋಂದುಲ್ಲ ಮಿತ್ತು ಆಯಿಲ್ ಸೀರೆ ಅದೇ ಶಾಪಿಂಗ್ ಮಂತ ಅಲಂಕಾರ ಅಕ್ಷತಾಗ ಚಪ್ಪಲ್ ದತ್ತೊಂಡ್ರೆ ಬತ್ತ ಚಪ್ಪಲ್ ತಗೊಂಡಿಲ್ಲ ಪೂಲ ಸೆಲೆಕ್ಷನ್ ಒಂದಿಚ್ಚಿ ಒಂಜಿ ಸುತ್ತ ಬರೋದಿಲ್ಲೇರು ಮಾಡ್ದು ಅಪ್ಸರಡ ಆಯ್ಚಿ ಬೊಕು ಏ ಅಪ್ಸರತ್ ಮೂಲು ಅಲಂಕಾರ ಓ ಉಂದುವೆ ಅವು ಬಡ್ಚಿ ಅವು ಶೋಕುಂಡ ಅಪೆದ ಆಪುಂಡ ಒಂಚೂರು ಬೊಕ್ಕ ಮಲ್ಲ ಆಪುಂಡು ಉಂದಿ ಅವು ಒಂಚೂರು ಲೂಸ್ ಆಪುಂಡು ಬೊಕ್ಕ ಪಾಡ್ದು ಶೋಕ್ ಬರ್ಪುಂಡು ಎಂದ ಈತ ಶೋಕ್ ಬರ್ಪುಂಡು ಒಂದು ಎಡ್ಡೆ ಒಂದು ಎಡ್ಡೆ ನಿಕ್ಕು ಪನ್ನಗೆ ಅಂದ್ರೆ ಒಂದು ಅದು ಬಿಡ್ಲಿ ಓಕೆ ಎಲ್ಲ ಸೀರೆ ಕ್ಲಾಸ್ ಸುಧಾರ್ಪಾರ ನೆಕ್ತೆ ಅಂಚದ ಒಂಚೂರು ಜಿಗ ಜಿಗದೆ ತೊನ್ನು ಇಜಿನ ಪ್ಲೇನ್ ಯಾವ್ದು ಡೈಲಿ ವೇರ್ ಅವೇ ಪಟ್ ಲಾಂಗ್ ಟೈಮ್ ಪಾನಿಪುರಿ ತಿನ್ನರೆ ಬೇಗ ಅಕ್ಷತನ ಧನ್ಯವಾದ ಪೋಂಡು ಬಾತಿರೊಂದು ಪೋಲ್ದು ಅಕ್ಷತಾಕಲ್ ನಂಗೆ ಕೊಡೊಂಜಿ ಅಂಗಡಿ ಉಂಡು ಪಂಡತೆ ಅಲ್ಲೇ ಅವು ಈನಾಯ್ತಾ ಬುದರು ಕಾಟನ್ ಪೀಪಲ್ ತೋಜುಂಡ ಆತ್ಮಲ್ಲ ತೋಜು ತಗೊಂಡಿ ಪ್ಲೇಟ್ ಇಕ್ಕಿದ್ದಾರೆ ಐಕೆ ಅಪ್ರೂಪ ಬರ್ರೆ ಅಲ್ಲಿ ಡೈಲಿ ಬರೋದು ವರ್ಷ ಕರೀಂದ ಓಕೆ ಹಾಯ್ ಫ್ರೆಂಡ್ಸ್ ನೆಕ್ಸ್ಟ್ ಟೈಮ್ ಮಾರ್ನಿಂಗ್ ನಾನು ಕೋಡೆ ಲಾಗ್ ಎಂಗಲ್ ಪಾನಿಪೂರಿ ತಿಂದ ಬೊಕ ಪೋಯಿನಿ ಬಸ್ ಇಟ್ಟು ಪೋನಾಗ ಮಸ್ತ್ ಕತ್ತಲಾಂಡತೆ ಬೊಕ ಲಾಗ್ ಮನ್ಪರ ಆಯ್ತು ಅಂಚ ಇತ್ತು ಲಾಗ್ ನೆನ್ ಮನ್ಪುಗ ಅಂದ್ ಬತ್ತೀನಿ ಪೋತೆ ಅನ್ನ ಅಜರನ ಪಂಡ ನಡತೊಂದು ಪೋಯ್ಚಿ ರಿಕ್ಷೋಡೆ ಪೋಯಿನಿ ಅಂಚ ಅಜರನಾಗ ಇಲ್ಲಡೆ ಇತ್ತೆ ಅಂಚ ದಾದಾಪುರದೆ ತೊಂಡೆ ಅವು ಇಲ್ಲಡುಂಡು ಅವು ತೂಕ ನೆಕ್ಸ್ಟ್ ತೋಜಾರಂಡ ತೋಜವೆ ಇಜ್ಜಿಂಡ ಅವು ಪಂಡ ಸ್ಪ್ಲಿಟ್ ಹಾಪುಂಡು ಅಂಚಿಂಚ ಹಾಪುಂಡು ಸೊ ಇನ್ನಿತ್ತಲ್ಲ ಒಂದು ಕೋಡೆದ ಲಾಗ್ ಇಡೆಗೆ ಹೆಣ್ಣು ಮಂತೊಂದಿರ್ಲೆ ಕೋಡೆದ ಪಂಡ ಅವೇ ಇಂದು ಲಾಗ್ ಇಡೆಗೆ ಹೆಣ್ಣು ಮಂತೊಂದಿರ್ಲೆ ನಿಗ್ಲೆಗ್ ಇಷ್ಟ ಒಂದೇನು ಇಷ್ಟ ಅಂಡೊಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚಿನ ಏರ್ಪುರ ಎನ್ನ ಚಾನೆಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂದಿಜರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ದಾಯ ಎಂಡು ಮಂತಿನಿ ಗೊತ್ತುಂಡೆ ಒಂಜಿ ಕಮೆಂಟ್ ಲ ಬರ್ಪುಂಡು ಏಪಲ ಲಾಗ್ ಎಂಡು ಮನ್ಪುಜಾರ್ ಅಂಚ ಐಕೋಸ್ಕರ ನಾನು ಎಂಡು ಮಂತೀನಿ ಸೊ ಅಂಚ ನಾನು ನೆಕ್ಸ್ಟ್ ಲಾಗ್ ತಿಕ್ಕಗ ಇನ್ನು ನೆಕ್ಸ್ಟ್ ಲಾಗುನು ಇತ್ತೆ ಚಾಲ್ ಮನ್ಪೋಡು.